ಹಲೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಟ್ರಾವೆಲ್ ಬ್ಲಾಗ್. ಎಂಕಲ್ ಒಂಜಿ ಪಿಕ್ನಿಕ್ ಪಿದರ್ದಿತ್ತ ಕೋಡೆ ಚಿಕ್ಕಮಂಗ್ಳೂರುಗು ಬೊಕ ಎಂಕಲ್ ಬೇಲೂರು ಹಳೆಬೀಡ್ದಂಜಿ ಪೂರ ತಿರ್ಗದ್ ಬತ್ತ ಅಂಚ ಎಂಕಲ್ ಅರ್ಲಿ ಮಾರ್ನಿಂಗ್ 4 o'clock ಪಿದರ್ದಿತ್ತ 5 o'clock ಗಾಡಿ ಬೈತುಂಡು ಎಂಕ್ಲೆನ್ ಪಿಕಪ್ ಮನ್ಪರೆ ಯಾನ್ ಮಮತ ನಡೆ ಬತ್ತಿತ್ತೆ ಕಾಂಡೆ ಅಂಚ ಎಂಕ್ಲು ಒಟ್ಟುಗು ಎಂಕ್ಲೆನ್ ಪಿಕಪ್ ಮಂತುದು ಸ್ವಾತಿನಕ್ಲು ಬೊಕ ವಿಜಯಕ್ಕನ ಪಿಕಪ್ ಮನ್ಪರೆ ಪೋಯ. ವಿಡಿಯೋ ತೂಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಯ್ಯೋ ದೇವರ ಪಂಡೆ ಯಾನಲ್ಲ ಪಂಡೆ ಚೈನ್ ಪಾಡುದು ಕಾಲ ವೇನೆ ಪಾಡು ಫುಡ್ಡು ತಿಪ್ಪೋಣ ತುಲೆ ಗೈ ಎಂಕಲ ಮಮತಾ ಮೇಡಮ್ ಚಾ ಬರೋದಿಲ್ಲ ಏ ನದಿ ಒಂಚೂರು ಹಾಯ್ ಮನ್ಬಿಲೆ ಬೊಕ್ಕ ನಿಕ್ಲು ಪಾತೆರ್ನ ಬರೋ ಪಾಡ್ದು ಜೀವನ ಅದಕ್ಕೆ ಮಾಡ ನಿನ್ನ ಮಾಡೆ ಹಾಯ್ ಬನ್ನಿ ಒಟ್ಟಿಗೆ ಈದಾದ್ಯ ಅಪೇಕ್ಷಾ ಅದು ತಾಲ್ ದಿನ ಬೈಜನ್ ಬೈದು
ಬೊಕ ಎಂಕುಲು ಬಯ್ಯಡ ಆಜಿ ಗಂಟೆಗ್ ಪಿದಡಿ ಆಲ್ತಿರ್ದು ಎಂಗ್ಲು ರೀಚ್ ಆನಾಗ 10 o'clock ಆತುನಿಲ್ಲ ಅಂಚಿ ರೀಚ್ ಆನಾಗ. ಸೊ ಏರ್ ಪೂರ ವಾಚ್ ಮಲ್ತರು. ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಟಾಟಾ ಬಾಯ್ ಬಾಯ್, ಟೇಕ್ ಕೇರ್ ಪೂರೆರೆಗ್ಲ ಬಾಯ್.